ಉಳ್ಳಾಲದ ಹಿಂದೂ ರುದ್ರಭೂಮಿ ಮಸಣ ನಿರ್ಮಲ ಮನ್ಪುಣ ಕಾರ್ಯಕ್ರಮ ಐತಾರ ನಡಪಾಯಿರು. ರುದ್ರಭೂಮಿ ಸಮಿತಿದ ಗುರುಕಾರ್ಯರು ಲಕ್ಷ್ಮಣ ಧರ್ಮನಗರ ದುಂಬಾಳ್ತಿಡ್ ನಡತಿನ ಕಾರ್ಯಕ್ರಮಟು ಊರ್ದ ಜವನೇರು ನಾಯಕರು ಸಮಿತಿ ಸದಸ್ಯರು ಪಾಲ್ದೆ ತುಂಬಿರು. ನರಮಣಿ ಸಹಿತದ ಜಾತಿ ನೀತಿ ತೂವಂದೆ ಮಾತೆರ್ಲ ಅಕೇರಿದ ಕಿರಿಯೊಳಗು ಒಟ್ಟಾಪೀರು. ಮಸನೋಡು ಆಯ ಮಲ್ಲಾಯೆ ಪಾಪದ ಎಂದು ಬೀದೆಜ್ಜಿ ಮಾತೆರ್ಲ ಒಂಜಿ ಅಂಚಿನ ಮಸಣ ಏಪಲ ಹಾಳಾದು ಪೆರಬಲ್ಲಿ ಅವಳು ಹೇಸಿಗೆ ಪೆರಬಲ್ಲಿ ನಿರ್ಮಲಗೋಳು ಏರಾಂಡಲ ತೀರ್ಂಡ ಕುಟುಂಬದಕ್ಲೆಗೆ ಸೂತಕ ಬೊಕ ಅಶುದ್ಧ ಪನ್ಪುಣ ಉಪ್ಪುಂಡು ಅಂಚಿನೇ ಮರಣಗೂ ಏರು ಬತ್ತನಲ ಅಶುದ್ಧ ಪನ್ಪುಣಿನ ದೂರ ಮಲ್ತದ್ದು ಶುದ್ಧ ಆವುಡು ಪನ್ಪುಣ ನಂಬಿಕೆ ಉಂಡು ಅವಳು ಸೀರ್ನಕ್ಲು ಅಶುದ್ಧ ಅಂದ ಆಂಡಲ ಮರಣದ ಕಾರ್ಯಡು ಶುದ್ಧಾಚಾರಗಳು ಹೆಚ್ಚು ಉಪ್ಪುಂಡು ಮಸಣ ಶಿವದೇವೇರ್ನ ವಾಸತಾಣ ಅಂದ ನಂಬಿಕೆ ಉಪ್ಪು ನಡೆದವರ ರುದ್ರಭೂಮಿಂದ ಮಸಣಗೂ ಪುದರ್ ಉಂಡು ಐತರ ಉಳ್ಳಾಲದ ಹಿಂದೂ ರುದ್ರ ಭೂಮಿ ಸಮಿತಿದ ನಿಲೆಟ್ಟು ಉಳ್ಳಾಲದ ಮಸಣ ನಿರ್ಮಲ ಮಲ್ಪುಣ ಕಾರ್ಯ ನಡೆತಂಡು ಊರ್ದ ಜವನೇರು ಹಿರಿಯರು ನಾಯಕರು ರುದ್ರಭೂಮಿ ಸಮಿತಿದ ಸರ್ವೇರ್ಲ ಪಾಲ್ದೆ ತೊಂಡಿರು. ಸಮಿತಿದ ಗುರ್ಕಾರಿ ಲಕ್ಷ್ಮಣ ಧರ್ಮನಗರ ದುಂಬಾಳ್ತಿಡು ಈ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತು. ಇನ್ನು ಸ್ಮಶಾನ ಪನ್ಪುಣ್ಯದ ಜಾಸ್ತಿ ನೀನೊಂಜಿ ಆತ ಪೊರ್ಲುಡು ಊರ್ದ ಮಾತ ಸಂಘ ಸಂಸ್ಥೆದ ಜವನೀರು ನಿರಂತರವಾದ ನಮ್ಮ ಶ್ರಮದಾನ ಸ್ವಚ್ಛತಾ ಕಾರ್ಯಕ್ರಮ ಮಲ್ತೊಂದಲ್ಲ 12/4/2019 ಶುಕ್ರವಾರ ಬೆಳಿಗ್ಗೆ 9 ಗಂಟೆಗೆ ನಮ್ಮ 16 ವರ್ಷದ ದುಂಬು ನನ್ನಂಚಿನ ಅಶ್ವತ್ಥ ಮರಕ್ಕೆ ನೂಲ ಮದ್ಮೆ ಮಲ್ಪನೆಯಿಂದ ನಮ್ಮ ಸಮಿತಿ ಕಲಿತದ ತೀರ್ಮಾನ ಮಲ್ತೊಂದ ಈ ಮಲ್ಪನಂಚಿನ ಕೆಲಸ ಕಾರ್ಯಗಳು ಮಾತ ಸಂಘಟನೆ ಮಕ್ಕಳನ್ನ ಆ ಒಂದು ಭಾವನೆ ಅವು ಭಾರಿ ಖುಷಿಯ ಮನಸ್ಸು ಸಮಾಧಾನ ಆಪುಂಡು ದಾಯ ಏನು ಪನ್ನಾಗ ಇನ್ನು ಕೆಲಸ ಬರ್ಪನೆಗಳ ಈತ ಪುಲೆ ಹಣೆಲ್ಲ ಕೊಂದು ಬರ್ತದ ದಾಯ ಬೇನೋಡು ದಾಯ ಪೋಡು ಪನ್ಪನಂಗೆ ಚಿಂತನೆ ಇತ್ತದ ಜವನರಿಗೆ ಅವು ಬರ್ಪೂಜಿ ದಾಯ ಏನು ಪನ್ನಾಗ ಆತ ಮನಸ್ಸಿಗೆ ಎಂಕ್ಲೆಗೆ ತೃಪ್ತಿ ಕೊರ್ಪುಂಡು ಎಂಕಲ್ಲ ತೂತ ಎಂಕಲ್ಲ ದುಂಬದ ನೀಡ್ದು ಒಗ್ಗಟ್ಟಿತ್ತನು ಸಂಘಟನೆ ಇತ್ತನು ಆಂಡಲ ಇತ್ತದ ಜವನ ಎರಡು ಆ ಒಂದು ಚಿಂತನೆ ಬಂದಾಗ ಅವು ಮನಸ್ಸಿಗೆ ಭಾಳ ಸಂತೋಷ ಆಪುಂಡು.